ಜಯಕಿರಣ್ ನ್ಯೂಸ್ಗೆ ಇರಂಜಿ ಹೊಸ ಆರ್ಟಿಸ್ಟ್ನ ಇಂಟ್ರೊಡ್ಯೂಸ್ ಮಾಡ್ತಂದಿಲ್ಲ ಮೇರೆ ಇತ್ತ ಸುಮಾರು ಇತ್ತ ಎನ್ಮ ತುಳು ಸಿನಿಮಾಲೋಡು ಅಭಿನಯ ಮಲ್ದೇರು ಐಟ್ ಮಾತ ಸಿನಿಮಾಡ್ಲ ಒಂಜ ವಿಲನ್ ಆದ ಉಪ್ಪೇರು ಈ ಜನ ಹೀರೋನ ಫ್ರೆಂಡ್ ಆದ ಉಪ್ಪೇರು ಈ ಜನ ಹೆಚ್ಚಾದ ಯಾನ್ ಮೇರೆ ಫ್ರೇಮ್ ಮಾಡ್ತೀನಿ ವಿಲನ್ ಆದೆ ಆಂಡ ಒಂಜಿ ಮೀರಾ ಪನ್ಪಿನ ಸಿನಿಮಾಡು ಒಂಜಿ ಕಾಮಿಡಿಯನ್ ಆದ್ಲ ಏನಾರ ಟ್ಯಾಲೆಂಟ್ ಉಂಡು ಕಾಮಿಡಿಯನ್ ಆದ್ಲ ಯಾನು ಅಭಿನಯ ಮಲ್ಪೋಲಿ ಪನ್ಪಿನ ತೊಜ್ಪಾದಿನ ಬಾತ್ ಏರ್ಲತ್ತು ನಿಖಿಲ್ನ ತುಳುನಾಡ್ದ ಒಂಜಿ ಹೆಮ್ಮೆದ ಕಲಾವಿದ ಪಂದ ಪನೊಲಿ ದಾಪಡ ಮೀರಿ ಅವು ಏತೋ ಆಲ್ಬಮ್ ಸಾಂಗ್ಸ್ಲೇನು ಬರೀತಿನಾರು ಏತೋ ಆಲ್ಬಮ್ ಸಾಂಗ್ಸ್ ಡೈರೆಕ್ಟ್ ಮಲ್ತದ ಇನಿ ಕಾಮಿಡಿಯನ್ ಅದು ಒಂಜಿ ಫ್ರೆಶ್ ಕಾಮಿಡಿಯನ್ ಅದು ಇಂಡಸ್ಟ್ರಿಗೆ ಎಂಟ್ರಿ ಕೊಡ್ತಾರೆ ಆರು ಬ್ಯಾತ ಏರ್ಲತ್ತು ನಮ್ಮ ಯತೀಶ್ ಪೂಜಾರಿ ಯತೀಶಣ್ಣ ನಮಸ್ತೆ. ನಮಸ್ಕಾರ. ಪಲ್ಲೇದು ಶಣ್ಣ ಎಂಚ ಇರು ವಿಲನ್ ಅದು ತೂತಿರಿ ವಿಲನ್ ಅದು ತೂತಿರಿ ಖಂಡಿತ ಅವು ಈ ಆಫರ್ ಬನ್ನಗಿರಿ ಎಂಚ ಫೀಲ್ ಆಡ ಆಫರ್ ಬನ್ನಾಗ ಎಂಕ್ ಫೀಲ್ ದಾಲ ಒಂದು ಆತಜಿ ಅಶ್ವತ್ಗೆ ಒಂದು ಪೂರ ಕ್ರೆಡಿಟ್ ಬೋರ್ಡ್ ಅಶ್ವತ್ ನೆತ್ತ ಡೈರೆಕ್ಟರ್ ಇದು ಅದೇ ಪಂಡ ಕೇರಳದ ಇಡೇ ಬತ್ತು ಏನನ್ನ ನಂಬಿದ್ದು ಒಂಜಿ ಯಾಕೆ ಚಾನ್ಸ್ ಕೊಡ್ತೀರಿ ಬಟ್ ಅವೇನು ಎಡ್ಡೆ ಮಲ್ದೆ ಅಂತ ಜನಕ್ಕಳು ಈ ತೋರ್ದು ಪಂಡೇರಿ ಸೊ ಒಂಜಿ ಕ್ಯಾರೆಕ್ಟರ್ ಉಂಡು ಬಂದು ಎಂಡ ಮೀರು ಅಶ್ವತ್ ಬಾಯಿ ಪಂಡೇರಿ ಮಲ್ಪುಗ ಬಾಯಿ ದಾನೆಲ್ಲ ಎಣ್ಣೆ ವಿಲನ್ ಆದಪ್ಪು ನೆಟ್ಟೊಂಜಿತ ಪೆಟ್ಟು ಬರೋಡ್ಪುಣಂದು ಸೊ ಆಂಡೆ ಅಂಚನೆ ಎತ್ತೇನೆ ಕ್ಯಾರೆಕ್ಟರ್ ಉಂಡಾತಂದು ಬೊಕ್ಕ ಒಂಜಿನ ನರೇಟ್ ಮಲ್ಪಡು ಪಂಡೇರಿ ಕತೆ ಒಂಜಿ ಪನ್ಪ ಇಂಚೆ ಸೀನ್ ಉಂಡು ಯಾನ್ ಪಂಡೆ ಯಾನೇ ಪಂಡೆ ಹೆಂಗೆ ಒಂಚೂರು ನರೇಟ್ ಮಲ್ಪಲೆ ಪಂಡ ಡೈಲಾಗ್ ಬರೋ ಗೊತ್ತ ಅಂಚೆ ನರೇಟ್ ಮಲ್ಪನಾಗ ಒಂದು ಇದಾದೆ ಒಂದು ವಿಲನ್ ಹತ್ತು ಒಂದು ಬೇತೀನಿ ನಮ್ಮ ಮಲ್ಪಂದಿನ ಈಗ ಕಂಡದ್ದು ಬೇರೆ ಅಲ್ಲಿ ಆದದ್ದು ಬೇರೆ ಅಂಚ ಒಂಜಿ ಬೇತನೆ ಎನ್ನ ಕ್ಯಾರೆಕ್ಟರ್ನ ಮೀರಡ್ ಕಂತೀರಿ ಅಶ್ವತ್ ಬೇತೆಕುಲು ನೆಟ್ ಎನ್ನ ಸೀನ್ ಕ್ಯಾರೆಕ್ಟರ್ ಮಲ್ದೂಡ ನೆಡ್ಲ ಮಲ್ಲ ಮಟ್ಟದ ಆ್ಯಕ್ಟ್ ಮಲ್ದೂರ ಇಜ್ಜ ಗೊತ್ತುಜ್ಜಿ ಬಟ್ ಯಾನ್ ಆರು ಕೊಡ್ತೀನಿ ಕ್ಯಾರೆಕ್ಟರ್ ಎಂಜಾಯ್ ಮಲ್ದೆ ಖಂಡಿತ ಜೀವ ಕೊಡ್ತೆ ಅಂದು ಎನ್ನದೆ ಸೊ ಈ ಒಂಜಿ ಸಂದರ್ಭ ಅಶ್ವತ್ ನಾನು ಮರಪೇರ ಸಾಧ್ಯ ನೆಜ್ಜಿ ಏಪ ಅಂದಲ್ಲ ಸೊ ದ ನೆಕ್ಸ್ಟ್ ತೆಲುಗು ಪೋಯಡಲ್ ಏನೋ ಲೆಪ್ಪೆರಂದು ಆಪುಂಡು ತೆಲುಗು ಕಲ್ಪೊಡಿತಾರಪ್ಪ ಮದ್ಮೆ ಆಂಡಿ ಬಡಿದ ಜೋಕ್ಲೆ ಚೊಲ್ಲಿ ಏರಿಗ್ ಮಾರ್ರೆ ಪಿಕ್ಚರ್ ಹಾಲು ಬ್ಲಾಗ್ ಮಲ್ಪನೆಟ್ಟು ಬಿಸಿ ಓಡೆ ಪೋತಲ್ಲ ಅಂದು ಗೊತ್ತುಜ್ಜಿ ಪಿಕ್ಚರ್ ಏಪ ಬರ್ಪೇರ್ನು ಗೊತ್ತುಜ್ಜಿ ಕಾಲ್ ಪಿಕ್ ಮಲ್ಪ ಅಂದೆ ಒಂಜಿ ತಿಂಗೋಲ ನೆಂಕಲ್ನ ರಜ್ಜಂತಲ ಕಾಲ್ ಪಿಕ್ ಮಲ್ಪಜಿ ಡೈರೆಕ್ಟರ್ ನಲಜ್ಜಿ ಎನ್ ನಲಜ್ಜಿ ಅಂಚ ಮಸ್ತ್ ಖುಷಿ ಅಂಡೆ ವಿಶ್ವನಾಥನ ಇದೇ ಪಂಡ ನಮ್ಮ ತುಳು ಪಿಕ್ಚರ್ ತೂದು ರಿವ್ಯೂ ಕೊರೋಂತ ಬೇತೆ ಪಿಕ್ಚರ್ಗೆ ಇನ್ನು ನಮ್ಮ ಪಿಕ್ಚರ್ಗೆ ಯಾನೇ ಆಕ್ಟ್ ಮಾಡ್ತಿನ ಪಿಕ್ಚರ್ಗೆ ರಿವ್ಯೂ ಕೊರೊಂದಿಲ್ಲ ಮಸ್ತ್ ಖುಷಿ ಯಾನೆ ಎತ್ತು ಇಲ್ಲ ಇರ ಸುಮಾರು ಎನ್ಮ ತುಳು ಸಿನಿಮಾಲ ಅಭಿನಯ ಮಾಡ್ತಾರೆ ಎನ್ಮ ಸಿನಿಮಾಡ್ಲ ಇರ್ನ ಬಗ್ಗೆ ಏರ್ಲ ಪಾತ್ ಪಂಡ ನಾವು ಆ ಟೈಮ್ ಇರೋ ತಿಕ್ಕೋದಿತ್ತಾರೆ ಕ್ಯಾರೆಕ್ಟರ್ ಒಂಜಿ ಹೀರೋನ ಪಿರಿಯಡ್ ಉಂಟೋಡು ಜನ ಹೀರೋನ ಫ್ರೆಂಡ್ ಆದ ಪೆಟ್ಟದ ಸೀನ್ ಇಡ ಆಯ್ತು ಬತ್ತ ಪೋಂದಿತ್ತಾರೆ ಬಟ್ ಇನ್ನಿ ಜನಕ್ಲಿ ರೆಕಗ್ನೈಸ್ ಮಲ್ದಿರು ಸ್ಕ್ರೀನ್ ಖಂಡಿತ ಇತ್ತನೆ ಮುಟ್ಟಲ ಏರೇ ಒರಿ ಪಿಕ್ಚರ್ ತುಯ್ಯರೆ ಬಣ್ಣ ಮುಟ್ಟಲ ಯಾನ್ ವಿಲನೇ ಎಂದು ಬೈದಿನಿ ಪೂರೇರ್ಲ ದೇವನ ಮಸ್ತ್ ಫ್ರೆಂಡ್ಸ್ ಈ ಸರ್ತಿ ಮಲ್ಲನ ಅಂದದು ವಿಲನ್ ಪೆಟ್ಟು ಬರಪ್ಪುಂದು ಸೊ ಅಕುಲ್ ತೂದಾಯಿ ಬೊಕ್ಕ ಅಕುಲ್ ಫ್ರೆಂಡ್ಸ್ ಅಂದತ್ತು ಕೆಲವು ಡೈರೆಕ್ಟರ್ನಗಳು ಬತ್ತೇರೆ ತ್ರಿಶೂಲಣ್ಣೆ ಆಡು ರಾಹುಲಣ್ಣೆ ಆಡು ಈ ಮಲ್ಪೋಣ ಮಾರೆ ಒಂದೇನು ಪುರ ಅಂತ ಟ್ರೈಲರ್ ತೂನಾಗ ಟ್ರೈಲರ್ ಒಂದು ಶಾರ್ಟ್ ಬರ್ಪೋಡು ಈ ಟ್ರಾಲಿಡ್ ಮಿತ್ ಪೋಪಾರ್ ಖಂಡಿತ ಖಂಡಿತ ಆ ಶಾರ್ಟ್ ಗೊತ್ತಿಲ್ಲ ಯಾರು ಆ ಶಾರ್ಟ್ ತೂನಾಗ ಓಕೆ ಒಂದು ಒಂಜಿ ಐಡೆಂಟಿ ಒಂಜಿ ಆಸ್ ಅ ಡೈರೆಕ್ಟರ್ ಇಂಕೊಂಚ ಐಡಿಯಾ ಬರ್ತನೆ ಓಕೆ ಒಂದು ಸಿನಿಮಾದ ಕತೆ ನೆಟ್ ಮೇರೆ ಒಂದು ವಿಲನ್ ಅಲ್ಪದಾದ ಒಂಜಿ ಪೊಣ್ಣ ಪೇರವ್ರು ಬೂರಂದೇರು ಒಂದು ಕತೆ ಅದು ಪೋಡು ಮೇರೆ ಕ್ಯಾರೆಕ್ಟರ್ ಬಂದು ಬಟ್ ಮುಪ್ಪ ಬತ್ತು ತೂನಾಗ ಬೇತೇನೆ ಇತ್ತು ಅಂದು ಸರ್ ಒಂದು ಪೂರ ಕ್ರೆಡಿಟ್ ಬೋರ್ಡ್ ಐನಿ ಅಶ್ವತ್ಗೆ ಬೊಕ್ಕ ಮಲ್ಲ ಮಟ್ಟದ ಸಹಕಾರ ನಮ್ಮ ಲಂಚ್ ಬಾಯ್ ಪ್ರೊಡ್ಯೂಸರ್ ದೇಪಂಡ ಮೇರೆ ಪನ್ಪೇರು ಬಟ್ ಅರೆಗ್ಲ ನಂಬಿಕೆ ಪಡತ್ತೆ ನಮಕ್ ಬಟ್ ಆರ್ಲ ಎನ್ನ ಕ್ಲಿಪ್ಸ್ ಮಾತ ತೂದಾಯ್ ಬೊಕ್ಕ ಹಿಂಗೆ ಇಚ್ಛೆ ಮಲ್ಪೋಯ್ನ ಮಾರೆ ಪ್ರೊಡ್ಯೂಸರ್ ನಮ್ಮ ಲಂಚ್ ಬಾಯ್ ಎನ್ನ ಫ್ರೆಂಡ್ ಆರಿ ಬಟ್ ಮಸ್ತ್ ಖುಷಿ ಅಂದೆ ಮಸ್ತ್ ಖುಷಿ ಬಂಡ ಕಣ್ಣೆ ನೀರು ಬತ್ತನೆ ಕಟ್ಟ ದೇಪಂಡ ಒಂಜಿ ನಮ್ಮ ಆಕ್ಟ್ ಮಲ್ಪನ ಪಿರೋದ ಆಡಿಯನ್ಸ್ ಸೌಂಡ್ ಕೇಂದ್ರ ಗೊತ್ತಂಡೆ ಅವ್ರು ರೀಚ್ ಆಜಿದ ಸೌಂಡ್ ಬರ್ಪುಜಿ ಪಿರವ್ರು ಸೊ ಅಂಚಾದ ನಾವು ಮಾತೇನ ಸೌಂಡ್ ಬೈದಿನಿ ಅಂಚಾದ ಮಸ್ತ್ ಖುಷಿ ಅಂಡ್ ಮಸ್ತ್ ಥ್ಯಾಂಕ್ಸ್ ಇನ್ನು ಎಂಕ್ ಒನಸೆ ಬರ್ಚಿ ಅದು ಜನಕ್ಲೆ ತೂಪಿನ ಜನಕ್ಲಿಗೆ ಮೀರಾ ಪಿಕ್ಚರ್ ತೂವಡೆ ದ್ಯಾಗ್ ತೂವಡೊಂದು ಕೇಂಡ ಈ ಇಂಡಸ್ಟ್ರಿ ಡುಪ್ಪುನ ಜನಕಲು ಏರಾಂಡಲ ಒರಿಯ ಬತ್ತ ಕುಲ್ದು ತುಯ್ಯಡ ಅವು ಆಯನನೆ ಪಿಕ್ಚರ್ ಅವು ಆಲ್ನನೆ ಪಿಕ್ಚರ್ ಮೀರಾ ಸೊ ಮಾತೆರ್ಲ ಬತ್ತ ತೂಲೆ ಮಾತೆರೆಗಳ ತೆರಿಪಾಲೆ ಮೀರಾ ಪನ್ಪಿನ ಎಡ್ಡೆ ಪಿಕ್ಚರ್ ಬೈದು ಎಡ್ಡೆ ಪಿಕ್ಚರ್ ಸೊ ಇಂದೇನು ಗೆಂದಾಲೆ ಅಂಚನೆ ಮಾತೆರೆಗಳ ಪನ್ನೆ ಸೋಲ್ಮೇಲೆ ಥ್ಯಾಂಕ್ಸ್ ಅಂಚನೆ ಒಂಜಿ ಮರಪೆರಜ್ಜಿ ಎಂಕ್ ಫಿಲ್ಮ್ ಇಂಡಸ್ಟ್ರಿದ ಮರಳು ಬತ್ತದಿನ ಮೇರೆ ಎಂಕ್ ಫಿಲ್ಮ್ ಇಂಡಸ್ಟ್ರಿದ ಮರಳು ಬತ್ತದಿನ ಮೇರೆ ಎನ್ನ ಸುರುತ್ತ ಖಾಲಿ ಕ್ವಾರ್ಟರ್ ಲೈಫ್ ಆಲ್ಬಮ್ ಸಾಂಗ್ ಇತ್ತೆಲ್ಲ ಉಂಡು ಒಂಜಿ 5 ಲಕ್ಷ ರೀಚ್ ಆತನೆ ಯಪ್ಪ 2002 ಸೊ ಯಾನ್ ಇಲ್ಲರ್ ಕ್ಲೋ ಅಂತೆಂಚ ಡ್ಯಾನ್ಸ್ ಕ್ಲಾಸ್ ಇತ್ತು ಸ್ಟ್ರೀಟ್ ರಾಕರ್ಸ್ ಬಂದು ಮೇರ್ನ ಕಾಲ್ ಬರ್ತದೆ
ಇಚ್ಚಂಚು ಸಾಂಗ್ ಉಂಡು ಎದಿಸನ ಮಲ್ಪುಗ ಬಂಡೆ ಸೊ 2 ದಿನ ಶೂಟಿಂಗ್ ಶೂಟಿಂಗ್ ಮೇರೆ ಎಡಿಟಿಂಗ್ ಪೂರ ಆರ್ನನಿ ಅಂಚದನ್ನ ಅವು 10 ದಿನ ಮರ್ಲು ಇತ್ತೆ ಮುಟ್ಟಲ ಬುರ್ತುಜಿ ಸೊ ಇರೇಗ್ ಥ್ಯಾಂಕ್ಸ್ ಬನ್ನೋಡು ಯಾನ್ ಮೀರಾಡ್ ಉಳ್ಳೆ ಬನ್ನ ಈರ್ಲ ಕಾರಣ ನಾನು ಅವ್ರೆ ಬರ್ಪುಜಿಡ ಈ ಮೂಲು ಬರ್ಪುಜಿ ಸೊ ಥ್ಯಾಂಕ್ ಯು ಥ್ಯಾಂಕ್ಸ್ ಮೀರಾಡ್ ಅಭಿನಯ ಮಲ್ದಿಂದ ಇಶಿತಾ ಶೆಟ್ಟಿ ಅಂಚೆ ನಮ್ಮ ನಿರ್ದೇಶಕರೇನ ಅಶ್ವಥ್ ನಮ್ಮೊಟ್ಟಿಗೆ ಇರ್ಲೇರು ರಡ್ಜನೆಲ್ಲ ತುಳು ಇಂಡಸ್ಟ್ರಿಗೆ ಫಸ್ಟ್ ಎಂಟ್ರಿ ಗ್ರ್ಯಾಂಡ್ ಆದ ಎಂಟ್ರಿ ಕೊಡ್ತೇವೆ ತುಳು ಸಿನಿಮಾಲೆಡು ಅವೇತೋ ಜನ ಹೊಸ ಬೇರೆ ಸಿನಿಮಾ ಮಲ್ಪು ಎಂದು ಬರ್ಪೇರು ಸಿನಿಮಾ ಮಲ್ಪೇರು ಥಿಯೇಟ್ರ್ ಮುಟ್ಟ ಕನಪೇರು ಆಂಡ ಜನಕ್ಲೇನು ಕನಪೇರಿಟ್ಟು ವಿಫಲ ಆಪೇರು ಆಂಡ ಮೀರ ಸಿನಿಮಾಡು ಒಂಜಿ ಪ್ಲಸ್ ಪಾಯಿಂಟ್ ದಾದ ಪಂಡ ಹೊಸ ಡೈರೆಕ್ಟರ್ ಹೊಸ ಹೀರೋಯಿನ್ ಯಾರು ಮೀರಿನ ಹೀರೋಯಿನ್ ಪಂದ ಲೊಪ್ಪುಜಿ ಸಿನಿಮಾದ ಲೀಡ್ ಪನೋಲಿ ಬಹುಶಃ ಎನ್ನ ಪ್ರಕಾರ ಸಿನಿಮಾದ ಲೀಡರ್ ಹೀರೋಯಿನ್ ಆತು ದಾಪಟ ಆರು ಪ್ರತಿ ಒಂಜಿ ತುಳುನಾಡದ ಪೊಣ್ಣ ಅಥವಾ ಪ್ರಪಂಚದ ಪೊಣ್ಣನಾರು ರೆಪ್ರೆಸೆಂಟೇಟಿವ್ ಮಲ್ತೊಂದುಲ್ಲೇರು ಅದಕ್ಕೋಸ್ಕರ ನಾನು ಲೀಡ್ ಪಂದಲುಪ್ಪೆ ತುಳುನಾಡದ ಪೊಂಜೋಕಲ ಲೀಡ್ ಆದಾರು ನಿಕ್ಲೇನೆ ಸಿನಿಮಾಡ್ ತೊಯ್ಪ ಒಂದುಲ್ಲೇರಿ ಸೊ ಬಲೆ ಅಕಲೇನೆ 2 ಜಂಟ ಪಾತ್ರೆ ಫಸ್ಟ್ ಟೈಮ್ ಡೈರೆಕ್ಷನ್ ಫಸ್ಟ್ ಟೈಮ್ ಆ್ಯಕ್ಟಿಂಗ್ ಆನ್ ಸ್ಕ್ರೀನ್ ಬಿಗ್ ಸ್ಕ್ರೀನ್ ಫೀಲ್ ಎಂಜಾಯ್ತು ಮಂತ್ರಿಗಳ ನಮಸ್ಕಾರ ಫೀಲ್ ಎಂಚ ಇತ್ತಂಡಿಗೆ ಎಂದ ಸರ್ ಇದೇ ಒಂದು ಡೈರೆಕ್ಟರ್ ಇದೆ ಗೊತ್ತಿಪ್ಪು ಅವು ಎಂಚ ಎಕ್ಸ್ಪ್ರೆಸ್ ಮಲ್ಪೋಡು ಹೆಂಗೆ ಗೊತ್ತಿತ್ತು ಸರ್ ಅವು ಎಡ್ಡೆ ಒಂದು ಖುಷಿತ ವಿಷಯ ನಮ್ಮ ಬರೇನ ಸೀನಿಗೆ ಜನಕ್ಕೆ ಕೊಡೋದು ಒಂದು ರೆಸ್ಪಾನ್ಸ್ ಕೊಡ್ಬ ಕಾಮಿಡಿ ಸೀನಿಗೆ ತಿಳಿಪುನ ಅಂಚನೆ ಅಕ್ಲಿಗೆ ಖುಷಿ ಆಯ್ನ ಸೀನಿಗೆ ಮಾತ ಒಂದು ರೆಸ್ಪಾನ್ಸ್ ಬರ್ಪನಾಗ ಅವು ಮಸ್ತ್ ಖುಷಿ ಆ್ಯಸ್ ಎ ಡೈರೆಕ್ಟರ್ ಆ್ಯಸ್ ಎ ರೈಟರ್ ಆ್ಯಸ್ ಎನ್ ಆ್ಯಕ್ಟರ್ ಮುಜಲ ಮಲ್ತದೆ ಹೆಂಗೆ ಮಸ್ತ್ ಖುಷಿ ಆಗುಂಡು ಮಾತು ಒಟ್ಟಿಗೆ ಸೇರಿದೆ ಹೆಂಗೆ ಕೊಂಚ ಎಂಚ ಎಕ್ಸ್ಪ್ರೆಸ್ ಮಲ್ಪಡು ಗೊತ್ತಿತ್ತು ಸರ್ ಯಾಕೆ ಮೇಯ್ನ್ ಪಿಲ್ಲರ್ ಆದ ತಿಕ್ಕಿನ ಪಂಡ ಇರೆಗ್ ಲಂಚುಲಾಲ್ ಸರ್ ಎಂಚ ಅವು ಕಾಂಟ್ಯಾಕ್ಟ್ ಎಂಚ ಆಯ್ತು ನೆತ್ತ ಬಗ್ಗೆ ಕೂಡ ನಮ್ಮ ಸ್ಟುಡಿಯೋ ಎಲ್ಲ ಪಾತಾರೆ ಸಿನಿಮಾದ ಬಗ್ಗೆ ಸಿನಿಮಾದ ಜನಕಲ್ ದಾಯತ್ವರ ಬರೋದು ಸರ್ ಮೀರ ಐತೆ ಒಂಜಿ ನಮ್ಮ ಇಂಡಸ್ಟ್ರಿಗೆ ಒಂಜಿ ಚೇಂಜ್ ಕೊರೇರ ಎಂಕ್ಲ ಒಂಜಿ ಪ್ರಯತ್ನ ಮಲ್ತ ಸರ್ ಅಂಡ್ ಐತೆ ಎಡ್ಡೆ ರೆಸ್ಪಾನ್ಸ್ ಬೈದಂಡೆ ಪ್ರೀಮಿಯರ್ ಶೋಗೆ ಎಡ್ಡೆ ರೆಸ್ಪಾನ್ಸ್ ಅವು ಎಂಕ್ಲ ಗೆಸ್ಟ್ ಅವು ಆದಿಪ್ಪು ಸೊ ಅಂಡ ಈ ಫಸ್ಟ್ ಶೋಗೆ ತಿಕ್ಕಿನ ರೆಸ್ಪಾನ್ಸ್ ಮಸ್ತ್ ಖುಷಿ ಆಯ್ನ ಮಸ್ತ್ ಟೆಕ್ನಿಷಿಯನ್ ತುಳು ಇಂಡಸ್ಟ್ರಿ ಅಕ್ಲಿನ ಮಾತ ರೆಸ್ಪಾನ್ಸ್ ಉನ್ನಾಗ ಅವು ಲೈಕ್ ಮೀಡಿಯಾದ ಎದುರತ್ತೆ ಅಕ್ಲೆ ಸಪ್ರೇಟ್ ಆದ ಕೊರ್ನ ಒಂಜಿ ರಿವ್ಯೂಸ್ಲ ಮಸ್ತ್ ಖುಷಿ ಆಯ್ನ ಅವ್ನು ಟಚಿಂಗ್ ಆದ ಅಕ್ಲ ಒಂಜಿ ಪಾತೇನೆ ಇಂಚಿನ ಪಿಕ್ಚರ್ಲ ಬರೋಡು ನನ್ನ ಚೇಂಜ್ ಕೊರೋಡು ಅವು ಒಂಜಿ ಡೈರಿಂಗ್ ಆದ ಎಫರ್ಟ್ ದೆತ್ತೇರು ಅವು ಮತ್ತೆ ಏನೋ ಮಸ್ತ್ ಖುಷಿ ಆಗ ಸರ್ ಅಲ್ಪಡ್ ಬರ್ತದೆ ಈ ಮುಲ್ಪ ಒಂಜಿ ಪಿಕ್ಚರ್ ಮಲ್ತೆ ಅಂಡ ಮುಲ್ಪ ಜನಕ್ಲೆ ಎಕ್ಸೆಪ್ಟ್ ಮಲ್ತೇರು ಅವು ಎಂಕ್ಲೇನು ಅಕ್ಲನ್ನ ಒಟ್ಟಿಗೆ ಸೇರ್ಪಾದೆ ನಮ್ಮ ತುಳು ಇಂಡಸ್ಟ್ರಿನೇ ಒಂಜಿ ಬಲವನ್ನಲ್ಲಕ ಅಕ್ಲು ಮಲ್ತು ಕೊರಿಯರು ಸೊ ನನ್ನ ಜನಕ್ಲು ಬರೋಡು ಎಂಕ್ಲೇ ಖುಷಿ ಆವಡನ ನನ್ನ ಜನಕ್ಲು ಬರೋಡು ಎಡ್ಡೆ ರಿವ್ಯೂಸ್ ಬೈದುಂಡು ಪಿಕ್ಚರ್ ಎಡ್ಡೆ ಉಂಡು ಒಂದು ರಿವ್ಯೂಸ್ ಮಾತ್ರ ಕೆಲವೊಂದು ಬೈದುಂಡು ಸೊ ನನ್ನ ಜನಕ್ಲು ಬರೋಡು ಎಂಕ್ಲೇ ಖುಷಿ ಆವಡನ ನನ್ನ ಜನಕ್ಲು ಬರ್ತದೆ ತೂವೋಡು ಅಕ್ಲನ್ನ ಒಟ್ಟಿಗೆ ಎಂಕ್ಲು ಗುಳ್ದ ಆ ಒಂದು ರೆಸ್ಪಾನ್ಸ್ ಅವು ಮಾತ್ರ ಫೀಲ್ ಮಲ್ಪೋಡು ಸೊ ಮಾತೆಲ್ಲ ಒಂಜಿ ಥಿಯೇಟರ್ಲಿಗೆ ಬರ್ತದೆ ತೂಲೆ ನಿಕ್ಲಿಗೆ ಒಂಜಿ ಹೊಸ ಎಕ್ಸ್ಪೀರಿಯನ್ಸ್ ಇಪ್ಪುಂಡು ಅವು ಖಂಡಿತ ಅದು ನಿಕ್ಲಿಗೆ ಒರ್ಪುಣ ಒಂಜಿ ಪ್ರತಿ ಒಂಜಿ ಟಿಕೆಟ್ದ ವ್ಯಾಲ್ಯೂಗೆ ಅವು ಇಪ್ಪುನ ಒಂಜಿ ಪ್ಯಾಕೇಜ್ ನಿಕ್ಲ ಮನಿಗೆ ಒಂಜಿ ವ್ಯಾಲ್ಯೂ ಆದ ಇಪ್ಪುನ ಒಂಜಿ ಹಿಂದೆ ಮಲ್ತ ದೀತೆ ಒಂಜಿ ಹೋಪ್ ಹೆಂಕುಂಡು ಸೊ ಮಾತೆಲ್ಲ ಥಿಯೇಟರ್ಗೆ ಬರ್ತದೆ ತೂಲೆ ಎಂಕ್ಲಿಗೆ ಒಂಜಿ ಸಪೋರ್ಟ್ ಮಲ್ಪೆ ಒಂಜಿ ಪ್ರಯತ್ನ ಮಲ್ತೆ ಸೊ ನಿಕ್ಲು ನನ್ನ ಸಪೋರ್ಟ್ ಮಲ್ತಂಡೆ ನನ್ನೆಲ್ಲ ಎಡ್ಡೆ ಒಂಜಿ ಪ್ರಯತ್ನ ಎಂಕ್ಲಿಗೆ ಮಲ್ಪೊಲಿ ಎಂಕ್ಲ ಒಂಜಿ ಹೊಸ ತಂಡಾಗ ಸೊ ಮಾತೆಲ್ಲ ಥಿಯೇಟ್ರಿಗೆ ಬರ್ತದೆ ಫಿಲ್ಮ್ ತೂಲೆ ಸೊ ಓ ಟಿ ಟಿ ಬತ್ತೇಟ ಕಾಪೋಚಿ ಓ ಟಿ ಟಿ ಬರೀ ಮಸ್ತ ವರ್ಷದ ಎತ್ತೋಡು ದಯಪಟ್ಟು ಸಿನಿಮಾ ರನ್ ಆವಂದೇ ಪುಡು 100 ದಿನ ಬರಿಪುಡು 5 ದಿನ ಬರ್ತದೆ ಸಿನಿಮಾ ತುಲೆ ಸೊ ಇಂಕ್ಲೂಟಿ ಗಡಿನಾಡದ ಪೊಣ್ಣು ಕರೆಕ್ಟ್ ಅದೇ ಗಡಿನಾಡದ ಪೊಣ್ಣು ಕಾಸರಗೋಡದ ಇಶಿತಾ ಶೆಟ್ಟಿ ಉಳ್ಳೇರಿ ಬಲೆ 2 ಪಾತ್ರೆಗ ಆ್ಯಕ್ಚುಲಿ ಮೇರೆ ಒಂಜಿ ಇನ್ಫ್ಲುಯೆನ್ಸರ್ ಬಂದು ಕೇಂಡ ಸೋಷಿಯಲ್ ಮೀಡಿಯಾ ಇನ್ಫ್ಲುಯೆನ್ಸರ್ ಇಂಚು ಬತ್ತರ ಮೈಡೆಗೆ ಯಾನ್ ಆ್ಯಕ್ಚುಲಿ ಆರಂಜಿ ಶಾರ್ಟ್ ಫಿಲ್ಮ್ ಮಲ್ಪಕ ಮಂದು ಡಿಸ್ಕಸ್ ಮಲ್ತೊಂದಿತ್ತೇರು ಬಟ್ ಅವು ಮಲ್ಪೇರ ಆಯ್ಜಿ ಆ್ಯಂಡ್ ಒಂಜಿ ಮೂವಿತ ಪ್ರಪೋಸಲ್ ಅದು ಬತ್ತೇರು ಸೊ ಅರೊಂಜಿ ಮೂವಿ ಮಲ್ಪೇರು ಪನ್ನಗ ಯಾನ್ ಈತೊಂಜಿ ಮಲ್ಲೊಂಜಿ ಮೂವಿ ಅರ್ದೆತ್ತದಿರ ಈತೊಂಜಿ ಎಡ್ಡೆ ಮೂವಿ ಅಂದ ಯಾವ ಅವು ಎಂಚನ ಅವು ಆಯ್ಜಿ ಬಟ್ ಆ ಟೈಮ್ ಇಟ್ಲ ಆರ ಎಂಡ ಪಣ್ಣು ಅಂತೇರು ಲೈಕ್ ಒಂಜಿ 2.5 ಇಯರ್ ದುಂಬೆ ಅವು ಆರ್ನವಲ ಸ್ಟ್ರಗ್ಲಿಂಗ್ ಲೈಫೇ ಅವು ಏತೋ ಮಲ್ಲ ಸ್ಟ್ರಗ್ಲಿಂಗ್ ಲೈಫ್ ಅರ್ಲ 2.5 ಇಯರ್ ದುಂಬೆ ಎಂಡ ಪಣ್ಣು ಅಂತೇರು ನಮ್ಮ ಶಾರ್ಟ್ ಫಿಲ್ಮ್ ದೆಪ್ಪೇರು ಆವಂತಿಜ್ಜಿ ಬಟ್ ಓಕೆ ಮಲ್ಲೆಜ್ಜಿ ನಿನ್ನ ಫಸ್ಟ್ ಫೇಸ್ ತೂಪುನೆ ಬಿಗ್ ಸ್ಕ್ರೀನ್ ತಾತಿಪ್ಪುಂದು ಅವು ಆರು ಪನ್ನ ಪಾತೆರಿ ನೀ ಬಂಗಾರ ಹತ್ತಂಡು ಅರ್ನ ಬಾಯಿ ಬಂಗಾರ ಹತ್ತಂಡು ಅವೇ ಪನೋಲಿ ಇಂಕೊಂಚ ಬೇಜಾರು ಎರಡದಾದ ಪಂಡ ಅರಿಗೆ KGF ಆ್ಯಕ್ಟ್ ಮಾಡ್ಕೊಡೋದು ಭಾರಿ ಆಸೆ ಇತ್ತು ಅರಿಗೆ ಅವ ಆಯ್ತು ಅದೇಯಾ ಅವು ನನ್ನ ದುಂಬುಗು ದನ ಬಂಡ ಇನಿ ಅರ್ಧೆತ್ತದಿನ ಮೂವಿ ಎಂಚ ಅಂದ ನಿಕ್ಲೆ ತುಯ್ಯರು ಅವೇ ಇನಿ ಆಡಿಯನ್ಸ್ ತೆದುರು ಆಡಿಯನ್ಸ್ ತೊಟ್ಟಿಗೆ ಕುಳ್ಳತಿ ಮೂವಿ ತೂನಾಗ ಮಸ್ತ್ ದಾನ ಬಂಡ ಯಾಮ್ ಬುಲ್ಪುನಾಗ ಎನ್ನೊಟ್ಟಿಗೆ ಕುಳ್ಳದು ಜನಕ್ಕೆಲ್ಲ ಬುಳ್ತು ಅಂತೀರ ಅವು ಎಂಕ ತಿಕ್ಕನ ಒಂಜಿ ಮಲ್ಲ ಒಂಜಿ ಪ್ರಶಿಯಸ್ ಗಿಫ್ಟ್ ಏನು ಪಾನೋಲಿ ಎಂಕ್ ದಾಲ ಪನಿಯರಿ ಜಾರೆ ನನ್ನ ನೆಕ್ಕ ಚೂಸ್ ಮಲ್ತೇರು ಎಂಕ ಎನ್ನ ನಂಬುತ್ತೆ ಎಂಕ ಒಂಜಿ ಕ್ಯಾರೆಕ್ಟರ್ ಕೊಡ್ತೇರು ತುಳುವರಿಗೆ ದಾದ ಬಂದ್ಪರ್ ನನ್ನ ಈ ಇಂಟರ್ವ್ಯೂ ತೂಯಿ ಬಕ್ಕ ಜನಕ್ಕೆ
ಸಿನಿಮಾ ತೂಕ ಪನ್ಪಿನಕ್ಲಿ ಅದು ತೂಡ ಬುಡ್ಚ ಯೋಚನೆ ಮಲ್ಪುನಕ್ಲಿ ದಾದ ಪನ್ಪ ನಿಕ್ಲು ತೂಡ ಬೊಡ್ಚಾನ್ ಪಂತ ಯೋಚನೆ ಮನ್ಪೊಡ್ಚಿ ಬತ್ತದ ತೂಲೆ ನಿಕ್ಲ ತುಯಿನೇರ್ತ ಬುಕ್ಕ ನಿಕ್ಲು ಪನ್ಬರ್ ದಾದ ಒಂಜಿ ಮೂವಿದೆಲ್ಲ ಕಾತಿಪ್ಪಂತ ನಿಕ್ಲೆ ಒಂಜಿ ಲೈಫೇ ನೆಟ್ಟು ತೋಚ್ಪತ್ತೇರ ಅವು ಪ್ರತಿ ಒಂಜಿ ಹ್ಯೂಮನ್ಸ್ನ ಲೈಫ್ ನೆಟ್ಟು ತೋಚ್ಪಂತುಲ್ಲೇರು ನಾಟ್ ಓನ್ಲಿ ವುಮೆನ್ಸ್ ಒಂಜಿ ಆನ್ ಜೋಕ್ಲು ಎಂಚೆ ಇಪ್ಪೊಡು ಅವೇಲಕ ಸೊಸೈಟಿ ಟಾಪುನ ಒಂಜಿ ವಿಷಯನ ಪೂರ ಈ ಮೂವಿಟ್ ಇನ್ಕ್ಲೂಡ್ ಮಾಡ್ತದೇರು ಒಂಜಿ ಆರ್ಟ್ ಮೂವಿ ಹತ್ತೋರಕ್ಲ ಕಾಮಿಡಿ ಉಂಡು ಡ್ಯಾನ್ಸ್ ಉಂಡು ಸಾಂಗ್ಸ್ ಉಂಡು BGM ಸಾಂಗ್ ಫೈಟ್ ಮಾತಲ ಉಂಡು ಈ ಒಂಜಿ ಮೂವಿಟ್ ಸೊ ನಿಕ್ಲು ಬತ್ತತ್ತು ಥಿಯೇಟರ್ ಎಕ್ಸ್ಪೀರಿಯನ್ಸ್ ಮಾಡ್ಪುಲ್ಲೆ ನಮ್ಮ ಡೈರೆಕ್ಟರ್ ಮಸ್ತ್ ಬಾರಿ ಪೊರ್ಲುದ ಒಂಜಿ ಮೂವಿ ದೆತ್ತದಿರ್ತೀರು ನಿಕ್ಲು ಡೈಲಿ ಅತ್ತು ಯಾಪಲ ತೂಪುನ ಒಂಜಿ ತುಳು ಮೂವಿ ತೇರ್ತ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಸೊ ನಿಕ್ಲು ಈ ಒಂಜಿ ಮೂವಿ ತುಯ್ನೇರ್ದ ಬುಕ್ಕ ನಿಕ್ಲು ಗ್ಯಾರಂಟಿ ಎಂಕುಂಡು ಒಂಜಿ ಒಂಜಿ ಒಪಿನಿಯನ್ ಪನ್ವರೆಂದು ಸೊ ಅವೇಲೆಕ ಯಾನ್ ದಾದ ಮಲ್ತೆ ಎನ್ನ ಒಂಜಿ ಆ್ಯಕ್ಟಿಂಗ್ ಎಂಚಾತನ್ಲ ಇಂಕೊಂದು ಜೆನ್ಯೂನ್ ರಿವ್ಯೂ ಇಂಕ ಕೊರ್ಲೆ ನೆತ್ತೊಟ್ಟಿಗೆ ನಮ್ಮ ಮಾತ ಭಾರತ ದೇಶದಾಗಲೇ ಒಂಜಿ ಬೇಜಾರದ ಸುದ್ದಿ ಬೈದಂಡು ವಾರಣಾಸಿಡ್ ಒಂಜಿ ಪೊಣ್ಣನ ಮಿತ್ತು ಆಜಿ ದಿನ ಒಂಜಿ ಪೊಣ್ಣನ ಹೋಟೆಲ್ ರೂಮ್ ಹಿಡ್ದು ಇದು 23 ಜನ ಅಲ್ಲ ಮಿತ್ತು ನಿಕ್ಲೆ ಅರ್ಥ ಆಂಡ ಪಂದೇನು ನಮ್ಮನ್ನು ಪೊಂಜುಕ್ಲ ವಿಷಯ ಪಾತಿರುವ ಪೊಂಜುಕ್ಲ ಅಭಿವೃದ್ಧಿದ ಬಗ್ಗೆ ಪಾತಿರುವ ಆಂಡ ಇಂಚಿನ ಘಟನೆಯಲ್ಲಿ ಮತ್ತು ಆನಾಗ ಬೀಂಗ ಪೊಣ್ಣು ಮೇಡಮ್ ಇರಿಗಿಂಚ ಫೀಲ್ ಆಪೋಣ ಎಂಕ್ ಮಸ್ತ್ ಬೇಜಾರಾವಂತುಂಡು ದಾನೆ ಪಂಡ ಇತ್ತೆಲ ನಮ್ಮ ದುಂಬುರ್ತೆವುಕೆ ಪೊಣ್ಣುಗ್ಲೆಗ್ ಆಪುನ ಈ ಸ್ಟ್ರಗಲ್ಸ್ಲ ಪೊಣ್ಣುಗ್ಲೆಗ್ ಒಂಜಿ ಜಾಗೆ ಕೊರ್ತಿಯೇ ಪೋನಾಗ ನಮಕ್ ಆಪುನ ಒಂಜಿ ಈವನ್ ಇತ್ತೆಲ ಏತ್ ಇಕ್ವಾಲಿಟಿ ಉಂಡು ಪಂಡಲ ನಮಕ್ ಆ ಒಂಜಿ ಇಕ್ವಾಲಿಟಿ ಇತ್ತೆಲ ಇಜ್ಜಿ ಅವೇ ಈ ಒಂಜಿ ಮೂವಿ ಬತ್ತು ತೂನಾಗ ನಿಕ್ಲೆಗ ಒಂಜಿ ಆಂಜೋಕ್ಲಿಗೆ ಇಂಕ ಆಂಜೋಕ್ಲಿಟ ಪನೆರೋಲ್ಲೈನೆ ಪೊಂಜೋಕ್ಲು ಇಂಚ ಮನ್ಪೆರ ಬಲ್ಲಿ ಅಂಚ ಪನ್ಪುನಿರ್ತದೆ ಆಂಜೋಕ್ಲು ದಾದ ಪುರ ಮಲ್ಪೊಡು ಪನ್ಪುನ ಒಂಜಿ ಪ್ಯಾರೆಂಟಿಂಗ್ ಅಕ್ಲೆ ಕೊರಡು ಸೊ ನಿಕ್ಲಿ ಈ ಮೂವಿ ತುಯ್ನೇರ್ದ ಬುಕ್ಕ ನಮಕ್ ಎಂತು ನಮಕೊಂಜಿ ಇಂದು ಅವು ಈ ಒಂಜಿ ಮೂವಿಡ್ ಆರು ಪೋರ್ಟ್ರೇಟ್ ಮಾಡ್ತಾನ ಮಸ್ತ್ ಥಿಂಗ್ಸ್ ಅವೇ ಪೊಂಜೋಕ್ಲಿಗಿತ್ತೆ ಬರ್ಪುನ ಮಸ್ತ್ ಸ್ಟ್ರಗಲ್ಸ್ಗೆನ್ನ ಮಸ್ತ್ ಬೇಜಾರಾವಂತುಂಡು ಒಂಜಿ ಸ್ಟೋರಿ ಕೆನ್ನಗಲ ಅವು ಯಾನ್ ಎನ್ನ ಲೈಫ್ ಎಂಕ ಒಂಚ ಅಂಡ ಯಾನ್ ಎಂಚ ಏನು ಎಕ್ಸ್ಪೀರಿಯನ್ಸ್ ಮಲ್ತೆಂದು ಪಂತೆ ಎಂಕೇನು ತುಲೈನೆ ದಾನು ನಮ್ಮನ ಊರುಟು ಈ ಒಂಜಿ ವಿಷಯ ಪುರ ಆಪುನೇಕ್ ಎಂಚ ದಾನೆ ಅವು ಉಂಟಾಪುಜೇರು ಅವು ನನಲ ಕುಡಲ ಮಸ್ತ್ ಸ್ಟೋರೀಸ್ಗೆ ಏನು ಅಂತುಂಡು ಅವು ಏ ಪೈ ಕೊಂಚ ಅಂತಿ ಇಪ್ಪುಂದು ಗೊತ್ತುಜ್ಜಿ ಯಾನೊಂದಿನ ಈ ವಿಷಯದ ಪಂಡ ಮೀರ ಸಿನಿಮಾಡ್ಲ ನಿಕ್ಲೊಂಜಿ ಸಿಚುವೇಶನ್ ಇಂಚಿನ ಬರ್ಪುಂಡು ಅವು ನಿಕ್ಲು ಸಿನಿಮಾಡೆ ತೂಲೆ ಐತೊಟ್ಟಿಗೆ ಪೊಂಜುಕ್ಲಿ ಸ್ಪೆಷಲ್ ಆದ ಒಂಜಿ ಅಕ್ಲ ಎಂಚ ಅಕ್ಲ ಸೇಫ್ಟಿ ಮಲ್ತೊಂಡು ಐಕ್ ದಾದ ಪ್ರಿಪೇರ್ ಆದ ಉಪ್ಪೋಡು ಪನ್ಪಿನ ಎಲ್ಲ ತೊಜಿಪಾದಿರು ಸೊ ಐತೆ ಟ್ರೈನಿಂಗ್ ಬಂದು ದೆತ್ತೊಂದರೆ ಟ್ರೈನಿಂಗ್ ದೆತ್ತೊಂದಿಜಿ ಅದು ಫೈಟ್ ಬರ್ಪುಡೇರಿ ಸೆಲ್ಫ್ ಡಿಫೆನ್ಸ್ ದೆತ್ತೊಂತೆ ಲೈಕ್ ಈ ಮೂವಿಗೆ ಬೋಡತ್ತೆ ಆರು ಎಂಕ್ ಒಂಜಿ ವರ್ಕ್ ಶಾಪ್ ದಿರ್ತಿದ್ದೇರು ಸೊ ಬೊಕ ಅವೇ ಲೈಕ್ ಯಾನ್ ಏವಿಯೇಷನ್ ಫೀಲ್ಡ್ ಕಲ್ತೇನೆ ಸೊ ಅಂಚಾಯಿಟ್ಟು ಚೂರು ಮಾರ್ಷಲ್ ಆರ್ಟ್ಸ್ ಪೂರ ಎಂಕ್ ಚೂರು ಗೊತ್ತಿದ್ದು ಬತ್ತಿದ್ದು ಸೊ ಪೊಂಜೋಕ್ಲಿ ದಾದ ಬರ್ತಾರೆ ಪೊಂಜೋಕ್ಲು ಮಾತೆರ್ಲ ಸೆಲ್ಫ್ ಡಿಫೆನ್ಸ್ ಕಲ್ತದೇ ಪೋಡು ಅವು ಮೇನ್ಲಿ ಪಂಡ ಈ ಒಂಜಿ ಜನರೇಷನ್ ಬಿಕಾಸ್ ಎಂಚ ಈ ದುಂಬುಗು ಪೋಪುಂಡುದೆ ನಮಕ್ ತೂನಗನೆ ಒಂಜೊಂಜಿ ನ್ಯೂಸ್ಗೆ ಏನಾಗ ಮಸ್ತ್ ಬೋಡಿಗೆ ಆಪುಂಡು ಇಲ್ಲಲ್ ತೊಲೈಲೆ ಪೊಣ್ಣುಗ್ಲೆಗ್ ಸೇಫ್ಟಿ ಇಜ್ಜಿ ಸ್ವಂತ ಪಪ್ಪ ಅಣ್ಣನಕ್ಲು ಪುರ ಮಲ್ಪುನ ಅವೇ ಸೊ ನಿಕ್ಲೆನ ಸೇಫ್ಟಿ ನಿಕ್ಲು ದೆತ್ತ ನೋಡು ನೋವು ಪನೋಡು ಏನ ಜಾಗಟ್ ನೋವೇ ಪನೋಡು ಬುಕ್ಕ ಒಂಜಿ ಗ್ರೂಪ್ ಆಫ್ ಗ್ಯಾಂಗ್ಗೆ ಸೇರ್ನಗಲ ಅಕ್ಲೆ ಎಂಚಂದ ಪಂತ ನಮ್ಮ ಒಂಜಿ ತೆರಿಯೊಂದು ಒಂಜಿ ನಮ್ಮನ ಒಂಜಿ ಇಂಟೆನ್ಷನ್ ಏಪಲ ಪ್ಯೂರ್ ಆತಿಪ್ಪುಡು ಸೊ ಅವು ವಿತ್ತನೆ ಏತ್ ಇಕ್ವಾಲಿಟಿ ಉಂಡು ಪಂಡನ್ಲ ನಮಕ್ ಆ ಒಂಜಿ ನಮ್ಮನ ಒಂಜಿ ಆ ಒಂಜಿ ಮೂಮೆಂಟ್ ನಮಕ್ ಹೆಲ್ಪ್ ಗೇರ್ಲೆ ಪೂಜೆರು ಸೊ ನಿಕ್ಲೆನ ಸೆಲ್ಫ್ ಡಿಫೆನ್ಸ್ ನಿಕ್ಲೇ ತೂಗೋಡು ಥ್ಯಾಂಕ್ ಯು ಮ್ಯಾಮ್ ಆಲ್ ದ ಬೆಸ್ಟ್ ಫ್ಯೂಚರ್ ಕಮಿಂಗ್ ಡೇಸ್ಗಳ ಅಣ್ಣಗ್ಲ ಮಸ್ತ್ ಥ್ಯಾಂಕ್ಸ್ ಆಲ್ ದ ಬೆಸ್ಟ್ ಮೀರದ ಫಸ್ಟ್ ಡೇದ ಫಸ್ಟ್ ಶೋ ನಡತದಂಡು ಸಿನಿಮಾದ ನಿರ್ಮಾಪಕರಾಗಿ ನಂಚಿನ ಲಂಚುಲಾಲ್ ಸರ್ ನಮ್ಮೊಟ್ಟಿಗೆ ಬಲಿ ಅರಡ ಸಿನಿಮಾದ ಬಗ್ಗೆ ಜನಕಲ್ ದಾದ ಪಂಡೇರು ಪಂದ ಎರಡಕ್ಕೇನಿಗೆ ಜನಕಲ್ ದಾದ ಅಭಿಪ್ರಾಯ ಮಸ್ತ್ ಖುಷಿ ಆಗುಂಡು ದಾದ ಪಂಡ ನಮ್ಮ ದಾದ ಎಕ್ಸ್ಪೆಕ್ಟ್ ಮಂತರು ಸೊ ಐಡ್ಲ ಒಂಚೂರು 10 ಸ್ಟೆಪ್ ಮಿತ್ತೆ ಜನಕ್ಲ ರಿವ್ಯೂ ಕೊಡ್ತಂಡು ಎಡ್ಡ ಮೂವಿ ಮಂತುಂಡು ಸೊ ಪಂಡ ಲಾಸ್ಟ್ ಟೈಮ್ ನಮ್ಮ ಪ್ರೀಮಿಯರ್ ಶೋಡ್ ನಮ್ಮ ಗುರುತ ದಕ್ಕಲು ಬರ್ಕೊಂಡು ಸೊ ಓಬಿಯಸ್ಲಿ ಅವು ಎಡ್ಡ ಇಚ್ಚಿದ ಜನಕ್ಲ ಎಡ್ಡ ಒಳ್ಳೆರು ಪಂಪೇರು ಸೊ ಇನ್ನಿತ್ತದ್ದು ನಮ್ಮ ಗುರುತ ಜನಕ್ಲು ಬರ್ತಾರೆ ಎಡ್ಡ ರಿವ್ಯೂ ಕೊರಿಯರು ಇಂಚನೆ ಮೂವಿ ಬರೋಡು ಸೊ ನಮ್ಮ ಒಂಜಿ ಪ್ರಯತ್ನ ಬಂತೊಂದುಲ್ಲ ಇಂಡಸ್ಟ್ರಿನ ದಾದಂಡ ಆಲ್ಮೋಸ್ಟ್ ಜನಕ್ಲೆಗೆ ನಮ್ಮ ತುಳು ಮೂವಿ ಪಂಡ ಪಟ್ಟಿಗೆ ಕಾಮಿಡಿ ವೈಸ್ ಬರ್ಬೋದು ಐಟ್ ದಾದನ ಒಂದು ಚೇಂಜಸ್ ಮನ್ಪುಡು ಅಂಡ ದಾದೊಂಜಿ ಪ್ರಯತ್ನ ಏರ್ಗಳ ಧೈರ್ಯ ಎದುರು ಪೋಯರ ನಮ್ಮ ಒಂಜಿ ಪ್ರಯತ್ನ ಮಂತೆ ಅವು ಜನಕ್ಕೆ ಅಕ್ಸೆಪ್ಟ್ ಮಂತರ್ನ ಇನ್ನಾಗ ಮಸ್ತ್ ಖುಷಿ ಆಗುಂದು ನಮ್ಮದವ ಆಂಡತ್ತ ಈ ಸಿನಿಮಾಡು ಇರು ಮಸ್ತ್ ವಿಷಯನ್ ಟಚ್ ಮಲ್ದಾರ್ ಮಸ್ತ್ ವಿಷಯ ಐಟ್ ಒಂಜಿ ವಿಷಯ ಪೊಣ್ಣನ ಸೇಫ್ಟಿ ಬಗ್ಗೆ ಈತ ಕಾಡೆತ್ ಮುರನಿ ನಮ್ಮ ವಾರಣಾಸಿ ಒಂಜಿ ಪೊಣ್ಣನ ಆಜ್ ದಿನ ಸಪ್ರೇಟ್ ಒಂಜಿ ಕೋಣೆ ಹಿಡ್ದಿದ್ದು 23 ಜನ ರೇಪ್ ಮಾಡ್ತಾರೆ ಅಂಡೆ ಇಂಚಿನ ಮಾತ ಆನಾಗ ಪ್ರಪಂಚ ಪೊಂಜೋಕ್ಲಿಗೆ ಅಕ್ಲ ಸೆಲ್ಫ್ ಡಿಫೆನ್ಸ್ ಬಗ್ಗೆ ದಾದ ಪಂಡ್ರೆ ಇಷ್ಟಪಡ್ತೀವಿ ಈ ನಮ್ಮ ಮೂವಿ ಇತ್ತು ಆ ಮೂವಿಡ್ ಅವು ಉಂಡು ಆ್ಯಕ್ಚುಲಿ ಒಂಜಿ ಪೊಣ್ಣುಗೆ ದಾದಪುರ ಬೋಡಾಯಿನ ಆ ವ್ಯಕ್ತಿನ ಸೇಫ್ಟಿ ಬಗ್ಗೆ ಆಂಚೂರು ಗಮನ ಅದು ಪೋಡು ಸೊ ಟೋಟಲಿ ಒಂಜಿ ಮೆಸೇಜ್ ಈ ಮೂವಿಡ್ ಉಂಡು ನಾರ್ಮಲಿ ಒಂಜಿ ವ್ಯಕ್ತಿ ಬತ್ತದು ಒಂಜಿ ಮೂವಿ ಪಂಡ ನಮ್ಮ ನಾರ್ಮಲಿ ತುಳು ಮೂವಿಗೆ ಪೋಪ
ಮೂವಿ ತೂದು ಇದೇ ಬತ್ತು ನಾವು ಮರೆತು ಬೋಪುಂಡು ಬಟ್ ಎನ್ನ ಲೆಕ್ಕಾಚಾರ ಪ್ರಕಾರ ಈ ಮೂವಿ ತುಂಡ ಅಕ್ಕಲ ಮೈಂಡ್ ದಾದ ಒಂಜಿ ಉಪ್ಪುಂಡು ಬಂದು ಒಂಜಿ ಮೆಸೇಜ್ ಎಡ್ಡೆ ಮೆಸೇಜ್ ಕೊರ್ರೆ ಈ ಮೂವಿ ಆಪುಂಡು ಬೆಂಡಾಗ ಮಸ್ತ್ ಖುಷಿ ಒಂದು ಮೀರಾ ಐಟ್ಲೊಂದು ಸಕ್ಸಸ್ಫುಲ್ ಆತಮನ್ನು ಏನೊಂದಿಲ್ಲ ಜನಕ್ಲಿ ನಾನು ಬರ್ಪಿನ ನಾನು ಈ ಇಂಟರ್ವ್ಯೂ ತೂದು ಜನಕ್ಲೆ ಅಥವಾ ನಾ ಬಾತೆ ಮೀಡಿಯಾದ ಹತ್ರ ಬರ್ಪಿನ ರಿವ್ಯೂಸ್ ತೂದು ಬರ್ಪಿನ ಜನಕ್ಲಿಗೆ ದಾದ ಪನ್ಪಾರ ಆತೆ ಬಂದ್ಬಿಟ್ಟು ನಾನು ಆಸ್ ಎ ಪ್ರೊಡ್ಯೂಸರ್ ನಾನು ಎಂಚಿಲ ದುಡ್ಡು ಬಂದ್ಬಿಟ್ಟು ಬಟ್ ಮೀರಾ ಪಂಡಿನ ಮೂವಿಡು ಒಂಜಾತ ನ್ಯೂ ಕಮರ್ಸ್ ಉಳ್ಳೇರು ಸೊ ಅವೇನು ಅಕ್ಕಲ ಮಂತಿನ ಟ್ಯಾಲೆಂಟ್ ತೋಜಾವುಡು ಜನಕ್ಲು ಬತ್ತು ಪಿಕ್ಚರ್ ನಮ್ರ ತೂವೋಡಾಪುಂಡು ಸೊ ಯಾನ್ ಇತ್ತಲ ಪನ್ಪೆ ನಿಕ್ಲೆ ಕೊಂಚ ವರ್ತ್ ಮೂವದಿ ನಿಂಗೆ 150 ರೂಪಾಯಿ ನಿಕ್ಲೆ ಕೊರಪೇರು ಆ ಕೊರೋನಾ ಕಾಸಿಗೆ ವರ್ತ್ ಪುಣ ಮೂವಿ ಒಂಜಿ ಪ್ರಾಡಕ್ಟ್ ನಮ್ಮ ಮಂತ್ ದೀತ ನಿಕ್ಲ ಸಪೋರ್ಟ್ ಬೋರ್ಡ್ ಪಂಡ ನಮ್ಮ ಬ್ಯಾಕ್ ಟು ಬ್ಯಾಕ್ಸ್ ಮೂವೀಸ್ ಉಂಡು ತುಲೆ ಎನ್ನ ಮೂವಿ ಕೆರಿಯರ್ಡ್ ಪ್ರೊಡಕ್ಷನ್ ಹೌಸ್ ಫಸ್ಟ್ ಮೂವಿ ನೀವು ರಿಲೀಸ್ ಆಯ್ನ ಆತ್ರೆ ಕಂಟಿನ್ಯೂ ಮೂವೀಸ್ ಉಂಡು ಪಂಡ ಯಾಪಲ ಒಂಜಿ ಡೈಲಾಗ್ ಉಂಡು ನಮಗೆ ಪಂಡ ಒಂಜಿ ಮೂವಿ ಮಂತೆ ಕೂಡ ಮನ್ಪುಜೆ ಮನ್ಪಂದ್ರೆ 4 ಮೂವಿ ನಾನು ರೆಡಿ ಮಂತ್ ದೀತೆ ಅನಿತು ಫಸ್ಟ್ ಮೂವಿ ನಾನು ಪ್ರೊಡ್ಯೂಸ್ ಮಂತ್ ಪಂಡ ಇಂದು ಮಂತ್ ಎಂಜಿನ ಪಂಡ ರಿಲೀಸ್ ಮಂತೆ ಎಡ್ಡ ಒಪಿನಿಯನ್ಸ್ ಉಂಡು ನನಾತ ಎಡ್ಡೆಡ್ಡ ಮೂವಿ ಬರ್ಪುಂಡು ನಿಖಲ್ನ ಸಪೋರ್ಟ್ ಇತ್ತು ನನಾತ ಎಡ್ಡೆಡ್ಡ ಮೂವಿ ಕಂಡ ನಮ್ಮ ಪ್ರಯತ್ನ ಮನ್ಪ ಥ್ಯಾಂಕ್ಸ್ ಸರ್ ಥ್ಯಾಂಕ್ಸ್ ಎಡ್ಡೆಂಚಿನ ಸಿನಿಮಾ ತುಳುಚಿರುವಾಗ ಚಿತ್ರರಂಗ ಕೊರ್ನೇಯ್ಕೆ ಅಂಚನೆ ನನ್ನ ದುಂಬದ ದಿನಟ್ಟು ಲಂಚುಲಾಲ್ ಸರ್ಡ ನನಾತ್ ಪಾತ್ರ ಉಂಡು ನಿಕ್ಲೆ ಜಯಕಿರಣ ಮೀಡಿಯಾದ ಮುಖಾಂತರ ನನಾತ ನಿಕ್ಲೆಗೆ ಇನ್ಫಾರ್ಮೇಷನ್ಸ್ ಕೊಡ್ಪ ಆಲ್ ದ ಬೆಸ್ಟ್ ಸರ್ ಥ್ಯಾಂಕ್ಸ್